ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ಅಂಚ ನಮ್ಮನೇನಿ ಶೋಭಾಂಟಿ ಇಲ್ಲಾಗ್ಲೇ ಇದ್ದೇರು ವನಸಗ ಪೂರರೆಲ್ಲ ಐಡ್ ತುಂಬಿತ್ತೆ ಎಂಕಲ್ ಒಂದು ಜೆಲ್ಲಿಯ ಶಾಪಿಂಗ್ ಉಂಡ ಅಂಚ ಅಡೆ ಪೋಂದಿಲ್ಲ ಸಾಯಿಗ ಪಿದಾಡ್ ಪದಿತ್ತ ಆ ಗಡೆಗೆ ನಿದ್ರೆ ಎಂಕ್ಲೇನು ವೆಯ್ಟ್ ಮಲ್ತದ ಅಂಚ ಆಯ್ನ ಬಿಡ್ದು ಬತ್ತ ಪಂಡ ಶೋಭಾಂಟಿನ ಇಲ್ಲ ನಮ್ಮ ಇಲ್ಲಾರ್ದು 5 minutes ಎಪ್ಪುನು ಅಂಚ ಆಯ್ನ ನಿತ್ತೆ ಶಾಪಿಂಗ್ ಆದ ಬಾತದು ಬೊಕ್ಕ ಲೆತಂ ಪುಪ್ಪಿನ ಪ್ಲ್ಯಾನ್ ಅಂಚ ಅಂಚನೆ ಎಲ್ಲ ಸಾಯಿನ ಬರ್ಡೇ ಸೆಲೆಬ್ರೇಷನ್ ಉಂಡು ಐತಲ ಪೂರ ಏನ ಪ್ರಿಪ್ರೇಷನ್ ಆವಡೆಲ್ಲ ಕಾಂಡೆ ದಾಲ್ ಆತುಜಿ ತೂಡುದು ಅದೊಂದು ಇಂದೇಟೇನ ಸೈಜ್ ಉಂಟು ಪನ್ನಾರು ಆನ ಸೈಜ್ ದಾದ 27 ಆಯ್ತು ಅರ್ಧ ಗಂಟೆದ ಬೇಗ ಬೇಗ ಶಾಪಿಂಗ್ ನಮ್ಮ ಇತ್ತ ಶಾಪಿಂಗ್ ಹೋದು ಪಿರ ಇಲ್ಲಕ್ಕೆ ಹೋದು ಮಕ್ಳೇನ ಪಂಡ ಸಾಯಿ ನಮ್ಮನ್ ಪುರ ಪಿಕ್ ಮಾಡ್ಕೊಂಡು ಆಂಟಿ ನಡೆ ಹೋಗಿಲ್ಲ ಆಲ್ರೆಡಿ ಲೇಟ್ ಆತ ಈಗ ಕೈ ತಲಿ ತಿನ್ನಕ್ಕಿಲ್ಲ ಏನ ಲೇಟ್ ಹೋಗ್ತೀನಿ ನಮ್ಮ ಕೈ ತಳ್ಳಿತ್ತು ಲೇಟ್ ಹೋಗ್ತೀನಿ ನಾವಣ್ಣ ಬೇಲೆ ಆದಿತ್ತು ಜಣ್ಣ ಅನ್ಸ ಮುಂತ ಲೈಟ್ ಇರೋದು ಅದನ್ನು ಸ್ಪೈಡರ್ ಮ್ಯಾನ್ ಶೆಟ್ಟಿ ಬತ್ತೇರು ಇನ್ನು ಮಮ್ಮಿ ಏಪನ ಕಂದಿನ ಅವು ಆಗ ಮಲ್ಲ ಒಂದಿತ್ತು ಸಾಯಿನ ಡ್ರೆಸ್ ಚೂಲೆ ಬ್ಯಾಟ್ಮ್ಯಾನ್ ಇನ್ನಿಲ್ಲ ಬ್ಯಾಟ್ಮ್ಯಾನ್ ಎಲ್ಲೆಲ್ಲ ಬ್ಯಾಟ್ಮ್ಯಾನ್ ಆರು ಹೆಂಗ ಪಪ್ಪ ನಿರ್ಜಿರು ಎಂಕಲ್ನ ಸಾಯಿ ಬೇತೇನೆ ತೋಜ್ವೀರ ಹೇರ್ ಕಟ್ ಮಲ್ತದ ಪೂರೆಲ್ಲ ನೆರೋದಿತ್ತೇರ್ ದಾಯ ಏನ ಹೇರ್ ಕಟ್ ಮಲ್ತಿನಿಂದ ಮತ್ತೆ ಒಂತೆ ಚೇಂಜ್ ಇಪ್ಪಡಂದ ಕಟ್ ಮಲ್ತಿಂದಮ್ಮ ಅತ್ತೆ ಸಾಯಿ ಹೇರ್ ಉಂಡಿರ್ನ ಹೇರ್ ಕುಜುಲು ಉಂಡು ಮೂಲಿಜ್ಜಿಯಾ ಬೊಕೋಲುಂಡು ಅಂಕಲ್ ತೆಗ್ತೀನಿ ಏರ್ ತೆಗ್ತೀನಿ ಅಂಕಲ್ ತೆಗ್ತೀನಿ ಅಂದಿಯ ಸಾಯಿನ ಹೇರ್ ಇಜ್ಜ ಅಯ್ಯಯ್ಯ ಹಾಯ್ ಪಲ್ಲೆ ಮಾತಾಡಲ್ಲ ಏನ್ ಚೊಲ್ಲರ್ಕೆಲ್ಲ ದೂರ ಪಪ್ಪಿನ ಸಾಯಿ ಏನ್ ನಾಲ್ಕದ ಮೂಲತ ವಿಡಿಯೋ ಮುಗಿನಾಗ ನಮ್ಮ ರೀಚ್ ಆದ ಆಂಟಿ ನಡೆ ಆತ ಕೈತಲ್ಲು ಲಾಂಡಲ್ಲ ನಮ್ಮ ಲೇಟ್ ಲತೀಫ್ಸ್ ಸಾಯಿ ಎಲ್ಲ ಏರ್ನ ಬರ್ಡೇ ಬ್ಯಾಟ್ಮ್ಯಾನ್ ಗೀತನ ಬರ್ಡೇ ಅನ್ನಲ್ಲ ಬ್ಯಾಟ್ಮ್ಯಾನ್ ಈರ ಬ್ಯಾಟ್ಮ್ಯಾನ್ ಡ್ರೆಸ್ ಪಾಡ್ರಲ್ಲ ఏ నికల్ ఆయందా ఈ అడిమేల్ మన్పును ಸ್ಪೆಷಲ್ ಆತುಂಡ ಇಡ್ಲಿ ಏನಿಂದು ವೆಜ್ ಬಾಜಿ ಬೊಕ್ಕ ವೆಜ್ ಮಜ್ಬೂಸ್ ಬೊಕ್ಕ ಇಂದು ಏನ ಚೀಸ್ ಸ್ಟಿಕ್ಸ್ ಉಂಡು ಬೊಕ್ಕ ತುಪ್ಪು ಸಾಂಬಾರ್ ಬೊಕ್ಕ ಬದನೆ ಫ್ರೈ ಇಂದು ಪೂರ ವೆಜ್ ಈ ಮೆಟ್ ನಾನ್ ವೆಜ್ ಉಂಡು ತೆತ್ತಿ ಮಟನ್ ಚಿಕನ್ ಫಿಶ್ ಪೂರ ಉಂಡು ಒಂದೇನೆ ಕಟ್ ಮಲ್ದಲ್ಲಿ ಇವಾಗ ಕೇಕ್ ಬಿಡ್ಚಿತ್ತು Rasna
ನಿಗಲ್ಲ ಬರೋಣ ಅಗಲು ಆರೆಂಜ್ಗೆ ಆರ್ಲ ಆರೆಂಜ್ಗೆ ತಾ ಗುರುಬಾಯಿ ಶೋಭಾ ಆಂಟಿ ಬೊಕ್ಕ ಸತೀಶ್ ಅಂಕಲ್ನ ಆನಿವರ್ಸರಿ ಇತ್ತಂಡ ಲಾಸ್ಟ್ ವೀಕ್ ಅಂಚ ಕೇಕ್ पति के कर ले जी बात गई चिको चिको चेरी हैप्पी बर्थडे टू यू ಒಂಜಿ ಪವನ್ ಬಂಗಾರ ಉಂಟಾಕಿ ಓಪನ್ ಮಾಡಿ ಜರ ಮುಂದಿನ ಫೋಟೋಲಿ ಉಲ್ಟಾ ಉಲ್ಟಾ ನಮ್ದು ಒಂದಿರ್ಲಿ ಬೇಡ ನಮ್ದು ಒಂದಿರ್ಲಿ ಏರ್ ಕೊರ್ನಿದ್ದು ರೋಜ್ ನಿದ್ರೆ ಬರ್ಪುಂಡೆ ಆಯ್ತು ಸಾಕಾತುಂಟು ಎಂಕಲ್ನ ಮೇಡಮ್ ಎಲ್ಲದೊಂಜಿ ಸಾಟರ್ಡೆ ಊರುಗ ನನ್ನ ಊರು ತಿಕ್ಕೊಂಡು ಪೊರ್ಲಾತಿರ್ ಬಾರಿ ಅಷ್ಟೊತ್ತಿ ಅಲ್ಲೇನ್ ದುಬೈ ಪಿರ ಗಡಪಲೆ हाथ पूरा बन रहा है ಪಲ್ಲೆ ಲೈಕ್ ಮನ್ಪುಲೆ पहले लाइक शेयर सब्सक्राइब ಏ ಪೂರೆರ್ಲ ಸ್ತುತಿ ಪಂಡಿನೆ ಕಂಡಲ ಅಲ್ಲಿ ಪೂರ ಪನ್ನೆನ್ ಮನ್ಪುಲೆ ಬಾಯ್ ಗಾಯ್ಸ್ तेरे बेचर दे నీకు లొంజి గడి ఇచ్చనే ಒಂಜಿ ರಟ್ಟು ಬೂಜಿ ಕಪ್ಪೆಲ್ಲ ಸಾಯಿಗ ರಿಟರ್ನ್ ಗಿಫ್ಟ್ ಸಿಕ್ಕಂಡ ಆಂಟಿನ ಲೆಕ್ಕಡ ಓಪನ್ ಅನ್ಕೊಳ್ಳಿ